ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ಗೆ ಮಾತೆರೆಗ್ಲ ಸ್ವಾಗತ. ಇನಿ ಯಾನೊಂಜಿ ಖರಕಾರ ಆಯಿನ ಚಿಕನ್ ಪೆಪ್ಪರ್ ಡ್ರೈದ ರೆಸಿಪಿ ಮಲ್ತೊಂದುಲ್ಲೆ. ಬಲೆ ಚಿಕನ್ ಪೆಪ್ಪರ್ ಡ್ರೈದ ರೆಸಿಪಿ ಎಂಚ ಮಲ್ಪುನೊಂದು ತೂಕ ಯಾನು ಅರ್ಧ kg ಚಿಕನ್ ಗೆತ್ತೊಂದೆ ಕ್ಲೀನ್ ಮಲ್ತು ದೆಕ್ಕದಿ ಗೆತ್ತೊಂದೆ ಬೋನ್ ಲಾಪುಂಡು ವಿದೌಟ್ ಬೋನ್ಲೆಸ್ ಲಾಪುಂಡು ಐಕೆ ಯಾನು 1/4 ಚಮಚದಾತು ಮಂಜೊಲ್ದ ಪೊಡಿ ಪಾಡೊಂದುಲ್ಲೆ. ಒಂದು ಮ್ಯಾರಿನೇಟ್ ಮಲ್ತದೀವೆರೆ ಗದಗ ಟೇಸ್ಟ್ ಆಪುಂಡು ಚಿಕನ್ ಐಕೊಂತೆ ರುಚಿಗೆ ತಕ್ಕ ಉಪ್ಪು ಪಾಡೊಂದುಲ್ಲೆ. ಅದೊಟ್ಟು ಉಪ್ಪು ಪಾಡಲೆ ಬಕ್ಕ ಅರ್ಧ ಲಿಂಬೆದ ರಸ ಪಾಡೊಂದುಲ್ಲೆ. ಒಂದೇನು ಲಾಯ್ಕ್ ಮಲ್ತದ ಮಿಕ್ಸ್ ಮಲ್ತದಿ ಓಡು ಒಂದು ಅರ್ಧ ಗಂಟೆ ಮಿಕ್ಸ್ ಮಲ್ತದಿ ಓಡು ಮಂಜೋಲು ಉಪ್ಪು ಬಕ್ಕ ಲಿಂಬೆದ ರಸನ ಅದಾಗ ಚಿಕನ್ ಸಾಫ್ಟ್ ಲಾಪುಂಡು ಬಕ್ಕ ತಿನ್ರೆಗ್ ಟೇಸ್ಟ್ ಲಾಪುಂಡು ಉಪ್ಪು ಪೂರ ಒಯ್ತೊಂದು ತೊಲೆ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪುಗ ತೊಲೆ ಮತ್ತು ಮ್ಯಾರಿನೇಟ್ ಮಲ್ತದಿ ಮಂಜಲ್ದ ಪೊಡಿತ ಇತ್ತೆ ಒಂದೇನು ಇಂಚೆನೆ ಅರ್ಧ ಗಂಟೆ ದೀಪೆ ಇತ್ತೆ ನಮ್ಮ ಒಂದೊಂದು ದೀಕ ಅಂಚೆನೆ ತುಲೆ ಬಾಣಲೆ ದೀತೆ ಹೊರ ಒಂದು ಫಾಸ್ಟ್ ಗ್ಯಾಸ್ ದೀದು ಬೆಚ್ಚ ಆಯ್ ಬೊಕ್ಕ ಸ್ಲೋ ಮಲ್ತು ದೀಲೆ ಐಕಿ ಯಾನು ಒಂಜಿ ಇರುವ ಕಾಳುದಾತು ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ ಬೊಕ್ಕ ಒಂಜಿ ಮಲ್ಲ ಸ್ಪೂನ್ ದಾತು ಕೊತ್ತಂಬರಿ ಒಂಜಿ ಎಲ್ಯ ಸ್ಪೂನ್ ದಾತು ಜೀರಿಗೆ ಬೊಕ್ಕ ಒಂಜಿ ಎಲ್ಯ ಸ್ಪೂನ್ ದಾತು ಸೋಂಪು ಬಡಿ ಸೊಪ್ಪು ಒಂದೇನಿತ್ತೆ ಲಾಯ್ಕ್ ಮಲ್ತದು ಡ್ರೈ ರೋಸ್ಟ್ ಮಲ್ತಿಗೆ ತೊಗೊಂಡಮ್ಮ. ಗ್ಯಾಸ್ ದ ಫ್ಲೇಮು ಸ್ಲೋ ದೀದೆ ಒಂದೇನು ಫ್ರೈ ಮಲ್ತಿಗೆ ತೊನೋಡು ಒಂದು ಲಾಯ್ಕು ರೋಸ್ಟ್ ಆಗೋಡು ತುಲೆ ಒಂದು ರೋಸ್ಟ್ ಆಯ್ನ ಯಾವು ಗ್ಯಾಸ್ ಆಫ್ ಮಲ್ಪುಗ ತುಲೆ ಒಂದೇನಿತ್ತೆ ಚಪ್ಪಾಯಿ ಬೊಕ್ಕ ಮಿಕ್ಸಿಡ್ ಸಣ್ಣ ಮಲ್ತು ಪೊಡಿ ಮಲ್ತಿಗೆ ತೊನೋಡು ಇತ್ತೆ ನಮ್ಮ ಒಂಜಿ ಚಮಚ ತಾರದೆಣ್ಣೆ ಪಾಡ್ಗ ಒಂಜಿ ಮಲ್ಲ ಸ್ಪೂನ್ ದಾದ ಪಾಡಿಯೆ ಒಂದೀತೆ ಬೆಚ್ಚಾವಡು ಇತ್ತೆ ಯಾನ ನೆಕ್ 15 ಎಸಲ್ ಬೆಳ್ಳುಳ್ಳಿನ ಕಟ್ ಮಲ್ತಿಗೆ ತೊಂದೆ ಒಂದಿಟ್ಟು ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ಮತ್ತೆ ಒಂದೇನು ಪಾಡೊಂದುಲ್ಲೆ ಆಯ್ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಅವೆಲ್ಲ ಸಣ್ಣ ಕಟ್ ಮಲ್ದೆ ಅವೆಲ್ಲ ಪಾಡೊಂದುಲ್ಲೆ ಒಂದೇನು ಫ್ರೈ ಮಲ್ತಿಗೆ ತೊಂದ ಒಂದಿತ್ತೆ ಫ್ರೈ ಆವೊಂದು ಬನ್ನಗ ನೆಕ್ಕಿಯಾನು ಒಂಜಿ ಮಲ್ಲ ನೀರುಳ್ಳಿನ ಕಟ್ ಮಲ್ತಿಗೆ ತೊಂದೆ ಸಣ್ಣ ಸಣ್ಣ ತುಲೆ ಅವೆಲ್ಲ ಪಾಡೊಂದುಲ್ಲೆ ಒಕ್ಕ ರಡ್ಡು ಕಾಯಿ ಮುಂಚಿನ ಕಟ್ ಮಲ್ತಿಗೆ ತೊಂದೆ ಜಾಸ್ತಿ ಬೋಡೋಣ ಜಾಸ್ತಿ ಇಲ್ಲ ಪಾಡೋಲಿ ತುಲೆ ಅವನೆಲ್ಲ ಫ್ರೈ ಮಲ್ತಿಗೆ ತೊಂದ ಇತ್ತೆ ಅನ್ನಕ್ಕೆ ಒಂಜಿ ರಡ್ಡು ಗೆಲ್ಲಿದಾತು ಬೇಡ್ ಸೊಪ್ಪು ಪಾಡೊಂದುಲ್ಲೆ ತುಲೆ ಬೇಡ್ ಸೊಪ್ಪುಡು ಫ್ಲೇವರ್ ಲಾಗಿ ಬರ್ಕೊಂಡು ಒಂದೆಲ್ಲ ಫ್ರೈ ಮಲ್ತಿಗೆ ತೊಂದ ತುಲೆ ಒಂದು ಯಾವ ಫ್ರೈ ಆಯ್ನ ಇತ್ತೆ ನಮ್ಮನೆಕ್ ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ಪಾಡ್ಗ ತುಲೆ ಮ್ಯಾರಿನೇಟ್ ಮಲ್ದಿತ್ತಿನ ಚಿಕನ್ ಪಾಡೊಂದುಲ್ಲ ಆಯ್ತು ಮಿಕ್ಸ್ ಮಲ್ಪುಗ ಮ್ಯಾರಿನೇಟ್ ಮಲ್ಪನಾಗ ಉಪ್ಪು ಪಾಡ್ದ ಅಂಚಾದ ಬೊಕ್ಕ ಉಪ್ಪು ತೂದು ನಮ್ಮ ಉಪ್ಪು ಪಾಡ್ಗ ಒಂದೇನಿತ್ತೆ ಮೀಡಿಯಮ್ ಫ್ಲೇಮ್ ದೀದು ಬೇಯರದೀಕ ಚಿಕನ್ ಒಂದಿತ್ತೆ ಬೇಯಡು ಎಕ್ಸ್ಟ್ರಾ ನೀರು ಮತ್ತು ಆ್ಯಡ್ ಮಲ್ದಿಜ್ಜಿ ಚಿಕನ್ದನೇ ನೀರು ಬಿಡ್ಪುಂಡು ಐಟೆ ಬೇಯಡು ತುಲೆ ಇತ್ತೆ ನಮ್ಮ ತುಪ್ಪ ನಡು ನಡುಟು ಚಿಕನ್ ಮೋತೊಂದು ಪುಲೆ ಇತ್ತೆ ಒಂದಿತ್ತೆ ಲಾಯ್ಕ್ ಬೇಯ್ದುಂಡು ತುಲೆ ಇತ್ತೆ ನಮ್ಮ ಪೊಡಿ ಮಲ್ದಿತ್ತಿನ ಮಸಾಲ ಪಾಡ್ಗ ತುಲೆ ನಿಗ್ಲೆಗೆ ಎಡ್ಡೆ ಮುಂಚಿ ಪೂರ ಬೋಡಂಡ ಜಾಸ್ತಿ ಪಾಡೋಲಿ ಖಾರ ಜಾಸ್ತಿ ಬೋಡಂಡ ತುಲೆ ಪೂರ ಪೊಡಿ ಪಾಡೊಂದಿಲ್ಲ ನಾನು ಎತ್ತೇನು ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ತಿಗೆ ತೊಂದ ಲಾಯ್ಕ್ ಮಲ್ತದು ಫ್ರೈ ಮಲ್ತಿಗೆ ತೊಗೊಂಡು ನಮ್ಮ ಒಂಜಿ 15 ನಿಮಿಷ ಫ್ರೈ ಮಲ್ಪೋಡು ಮಸಾಲ ಏತ್ ಫ್ರೈ ಆಂಡ್ ಆತ ಟೇಸ್ಟ್ ಉಂದು ಅಂಚದ ಮುಂದೇನು ಫ್ರೈ ಮಲ್ಸುಗ ತುಲೆ ಉಪ್ಪು ತೂಲೆ ಟೇಸ್ಟಿಗೆ ಬೋಡಣ್ಣ ಪಾಡ್ಲೆ ಒಂದೇನು ಇಂಚೆನೆ ಮಿಕ್ಸ್ ಮಲ್ತದ ಒಂಜಿ 15 ನಿಮಿಷ ಫ್ರೈ ಮಲ್ತಿಗೆ ತೊಂದ ತುಲೆ ಒಂದಿತ್ತೆ ಲಾಯ್ಕ್ ಫ್ರೈ ಆಂಡ್ ಫ್ರೈ ಮಲ್ತಿನಾತ ಟೇಸ್ಟ್ ಕಮ್ಮೆನ ಮಸ್ತ್ ಸೂಪರ್ ಬರೋದು ಕರಕಾರ ಅದು ಟೇಸ್ಟ್ ಆಪುಂಡು ನಿಗಲ ಟ್ರೈ ಮಲ್ಪ್ಲೆ ಇತ್ತೆ ನೆಕ್ ನಮ್ಮ ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂಜಿ ಸಲ ಮಿಕ್ಸ್ ಮಲ್ತದು ತೊಂದ ತುಲೆ ಆಂಡೊಂದು ರೆಡಿ ಗ್ಯಾಸ್ ಆಫ್ ಮಲ್ಪುಗ ಸರ್ವ್ ಮಲ್ತಿಗೆ ತೊಂದ
ತುಲೆ ಚಿಕನ್ ಪೆಪ್ಪರ್ ಡ್ರೈದ ರೆಸಿಪಿ ರೆಡಿ ಆ್ಯಂಡ್ ಖರ ಖಾರ ಅದು ಮಸ್ತ್ ಟೇಸ್ಟ್ ಆಪುಂಡು ಯಾನ್ ಟೇಸ್ಟ್ ಪನ್ಲಕ್ಕತ್ತು ನಿಗಲ್ನ ಟ್ರೈ ಮಲ್ಪಲೆ ಈ ರೆಸಿಪಿ ನಿಗ್ಲಿಗೆ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ದು ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರ್ ಮಾತ ಏನ ಚಾನಲ್ಗೆ ಪೊಸತ್ತಾಗ ಸಬ್ಸ್ಕ್ರೈಬ್ ಮಲ್ ಥ್ಯಾಂಕ್ ಯು ಸಪೋರ್ಟ್ ಮಲ್ಪಲೆ ಯಾನಲ್ನ ತಿಂಚೆನೆ ಎಡ್ಡೆ ರೆಸಿಪಿ ದೊಟ್ಟು ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಈ ವಿಡಿಯೋ ತೂಯಿನಕ್ಕೆ ನಿಗಲೆ ಮಾತ ಎನ್ನ ಉಡಾಲ್ ಜಿಂಜಿನ ಸೊಲ್ಮೇಲು